Hello guys, pure ನಮಸ್ಕಾರ ಪೂರೆಗೆ ಸ್ವಾಗತ. ಅಂಚನೆ ಅಪ್ಲ ಕುಸ್ತಿ ಪ್ಲೇ ಯಪಲ ತೆಲ್ದು ಪ್ಲೇ ಗೈಸ್. ಇನಿತಲ ಹೋಗಿದ್ದ ಮನೆ ಪಿರೋಪಣ ಬಂಡ ಮೂವಿ ತೂಪನಗಳು ಪೂರೆ ಎಲ್ಲ ಇಷ್ಟಪ್ಪು. ಅಂಚೆ ನಮ್ಮ ಇಂಡಿಯಾ ರೆಡ್ ಆಸ್ಕರ್ ಈ ವರ್ಷ ಅದಕ್ಕೆ ಒಯ್ಕು ಅಂತಂಡ RRR ದಿ ಎಲಿಫೆಂಟ್ ವಿಸ್ಪರ್ ಪನ್ಪಣ ಒಂದು ಡಾಕ್ಯುಮೆಂಟರಿಗೆ ಅಂಚನೆ ಆ ಡಾಕ್ಯುಮೆಂಟರಿ ಅನ್ನು ಈತುಂಟ ತೂತುಜಿ ಆಡನ ಕೋಡೆ ತುಯ್ಯ ಅಡ್ಡಿಪೊಲೆನು ವೈಬು ಗೈಸ್. ಸೂಪರ್ ಏನೋ ಫೀಲ್ ಗೈಸ್, ಅಡ್ಡಿಪೊಲೆ ಫೀಲ್ ಒಂಜಿ ರಿಯಲ್ ಸ್ಟೋರಿದ ಬೇಸ್ ಮಂತ್ರ ಒಂಜಿ ಡಾಕ್ಯುಮೆಂಟರಿ ಅಡ್ಡಿಪೊಲೆ ಫೀಲ್. ಐನ ಶಾರ್ಟ್ ಆಡ್ ಐನ ಗ್ರೀನರಿ ಆಡ್ ಅಡ್ಡಿಪೊಲೆ ನಮ್ಮ ಒಂಜಿ ಕಾಡಿದ ನಡುಟು ಉಂತುವ ಆ ರೀತಿ ಒಂಜಿ ಫೀಲ್ ಕೊರ್ಪುಡು ಆ ಡಾಕ್ಯುಮೆಂಟರಿ. ಆ ಡಾಕ್ಯುಮೆಂಟರಿ ಎತ್ತು ನಿಮಿಷ ಉಂಟು ಪಂಡ 41 ನಿಮಿಷ ಉಂಟು. ಸೂಪರ್ ಏನು ಫೀಲ್ ಕೊರ್ನ ಒಂಜಿ ಡಾಕ್ಯುಮೆಂಟರಿ. ಆ ಕಾಡದ ನಟು ಆನೆ ಪಿಲಿ ಪೂರ ತೂಪಾಯಿನ ಒಂಜಿ ಸೀನ್ ಒಂಜಿ ರಿಯಲ್ ಸ್ಟೋರಿ ಬೇಸ್ ಆಯ್ನ ಒಂಜಿ ಡಾಕ್ಯುಮೆಂಟರಿ ಅಕಡೆ ಪಂಡೆ. ಅಂಚನೆ ಆ ಡಾಕ್ಯುಮೆಂಟರಿ ತೂಯಿ ಜಂಡ ನೆಟ್ಫ್ಲಿಕ್ಸ್ ಉಂಡು ಪೋದು ತೂಲೆ. ಸೂಪರ್ ಏನೋ ಒಂಜಿ ಫೀಲ್ ಕೊರ್ಪುನ ಒಂಜಿ ಡಾಕ್ಯುಮೆಂಟರಿ ಅಡ್ಡಿಪೊಲಿನ ಅಡ್ಡಿಪೊಲಿ. ಅಂಚನೆ ಈ ವಿಡಿಯೋ ಇಷ್ಟ ಲೈಕ್ ಮಾಡ್ಬಿಡಿ, ಶೇರ್ ಮಾಡ್ಬಿಡಿ, ಕಮೆಂಟ್ ಮಾಡ್ಬಿಡಿ. ಅಂಚನೆ ಆ ಡಾಕ್ಯುಮೆಂಟರಿ ಏತ್ ಜನ ತೂದು ಅಣ್ಣ ಕಮೆಂಟ್ ಮಾಡ್ಬಿಡಿ. ಅಡ್ಡ ಪೂರ ಗುಡ್ ಬೈ ಒಂದು ಎಲ್ಲ ತುಕ ಗೈಸ್ ಬಾಯ್.